ಡೆನ್ನೆ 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 ಡೆನ್ನ ಡೆನ್ನಾನ ಆಡೆನ್ನೆ ಡೆನ್ನೆ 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 ಡೆನ್ನ ಡೆನ್ನಾನ ಕುಡರಿ ರಾಮ ದೇವರಮ್ಮೆರು ಜಮದಗ್ನಿ ಋಷಿ ಬಂಡಿ ಪಾತೆರ ಪಲಿಪರ ಅಪ್ಪೆ ರೇಣುಕಾದೆ ಇನರುಂಡ ಕಡ್ತೆರು ಕಡ್ತಿಗಲಿಗೆ ತಡೆ ಅಂದಿದ್ದು ಕೊಡು ಅಪ್ಪೆನೆತ್ತೆರು ಬೂರಿನ ಲಡ್ಡು ಉಂತ ಎಂದೆರು ಕುಡರಿ ಬೀಜಂದು ಕಡಲ ಕರೆಟೆ ಬತ್ತೆರು ಕಡಲ ಸಿರೆ ಮಗುರು ದೊಂಡೆಡು ಅಪ್ಪೆ ಬುಲಿಪು ರಾಮ ರಾಮ ಅಂದರು ಮುರೆಡೊಂದು ಅರೆಬಾಯಿ ದೀಪುಡು ಅಪ್ಪೆ ಕರ್ಲ ಬುಲಿಪು ಕಡಲ ದೊಂಡೆನು ತಿಗಿತದು ರಾಮದೇವರೇ ನಡ್ಡ ತಲೆ ತಿಣಂದೆರಿಯೇ ಅಪ್ಪೆ ಕರ್ಲ ಪುಲಿಪು ಬೇನಿಗೆ ಕುಡರಿ ಬೀಜದಕ್ಕಿನ ರಾಮದೇವರ ಕೋಪತಾಪಗು ಪರ್ತೆ ಕುಡರಿ ಮಿಂಚು ಬಲ್ಪುಗು ಕಡಲು ತುಳು ತುಳುಂದು ತುಳಿತಣು ತುಳು ನೆಲ ಉದಿತಣೆಂದೆರಿಗೆನಯೇ ಕಡಲು ತಲ ಪುಣ್ಯ ತುಳು ನೆಲಕ್ಕೆ ರಾಮದೇವರು ಪಾದ ಊರಿನೇ ಅಮ್ಮೆರೆ ಕರುವೋಡು ಕಡಲ ಕರೆಟ್ ಅಮ್ಮ ಬರಿ ಬಲ್ಲಿಂದೇರು ಅಪ್ಪೆ ಬರಿ ಸಂತಾನ ಪರಪಡೆಂದೇರು ಸಂತಾನವು ತಮ್ಮಲೆ ತಮರೆಂದು ಕಡುಕಟ್ಟು ಬಂಡೇರು ಕುಡರಿ ರಾಮದೇವರು ಪಂಡಿ ಕಟ್ಟು ತಮ್ಮಲೆರು ಒತ್ತ ಕಟ್ಟೆಂದು ತುಳುವೆರು ನಮ್ಮಂದುಲ್ಲೇರು ಅಪ್ಪೆ ಕರ್ಲು ಕಡಿದು ಬತ್ತಿನ ಬರಿ ಸಂತಾನ ನಿಸಂತಾನ ಮಂದಿರಕ ಕಾಪು ಕಾತೆರು ಕುಡರಿ ದೇವರು ಪಂಡಿ ಕಟ್ಟನು ಸತ್ಯ ಧರ್ಮಡು ನಡ್ತೇರೆಂದೆರಿಗೆನಯೇ ಆಡೆನ್ನೆ ಡೆನ್ನೆ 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 ಡೆನ್ನ ಡೆನ್ನಾನ ಆಡೆನ್ನೆ ಡೆನ್ನೆ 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 ಡೆನ್ನ ಡೆನ್ನಾನ